ತುಚ್ಚುಂಡು ಎಡ್ಡೆ ನೀರು ಕೊರೋಡ ನಿಕ್ಲೆ ಒರ್ಚದ ನೀರು ಕೊರಚಿ ಮಲ್ಲ ಇಜ್ಜು ಮಲ್ಲ ಬಿನ್ನೆ ರತ್ತದಲ್ಲ ಅವಲ್ಲ ಧನ್ಯ ಇಟ್ಟೆ ಅದು ಐಟ ಬಗ್ಗೆರ ಅಂದು ಹಾಲು ಎಂಕ್ಲೆಲ್ಲ ಗೊತ್ತು ಓದುಂಡಲ್ಲಿ ಬೇಗ ಮಂಡೆ ಪತ್ತುಂಗೆ ನೈಟ್ ಅದೇ ಎಂಕ್ಲ ಅಲ್ಪ ಇಷ್ಟು ಎಕ್ಸಾಮ್ಗೆ ಎನ್ನ ಮಂಡೆ ಇತ್ತು ಬಾತದು ಓದೋದು ಅದು ಧನ್ಯ ಓದು ಅಲ್ಲಿ ಸೋಕು ಹಾಲೋದು ಅಲ್ಲಿ ಹಾಲು ಸೋಕೋತಿದ್ದಲ್ಲ ಯಾನ ಸೋಕೋತಿದ್ದೆ ತಾ ಮಕ್ಕಳು ನೆಟ್ಟೆ ಪೂರ ರೋಡೆ ಅತ್ತೆ ರೋಡೆ ಪೋಪುನಿ ಬೊಗೈಟೆ ಹೋಪುನಿ ರೋಡ್ ಇಜ್ಜಿನ ನಿಂಜಿ ನಾನು ಫ್ಲೈಟ್ ದೆಪ್ಪೊಡಿತ್ತೆ ಉಂತಾರ ಜಾಗಿಜ್ಜಿ ಜಿರ ದೆಪ್ಪುಜೇನ ನಾನು ಬ್ಲಾಗ್ ಏತದಿನ ಆಪ್ನೇನು ಅಪ್ಲೋಡ್ ಆನಾಗ ಎಡಿಟಿಂಗ್ ಮನ್ಪೆರುಂಗೆ ಪೆತ್ತನ್ ಕೊನೋ ಪರ್ನ ಕೊನೋಲ್ಲ ರೆಡ್ ತಿನ್ನು ನಿಖಿಲ್ ಭಾಷೆ ಜನ್ನಕ್ ಲಂಚ ಅವತ್ತು ಇಂದು ಪೇರಂಗಾಯಿ ವನ್ಪ ನಿಕ್ಲು ನಿಖಿಲ್ ಪೇರಲ ಐಕ ಇಂದು ಕಿನ್ನಿ ಕಿನ್ನಿ ಪೇರಲ ಅಲ್ಲ ಬುಲೆಕರ್ ಕೊಯ್ಲ ಸೋಕೊಂಡು ಕಾಸಿತ್ತ ಎಂಕ್ಲ ಅಮ್ಮೇರು ಹೊಲ್ತ ಬಿತ್ತು ಕಾಣತ್ತದು ಮಾತ ನಡ್ತೀನಿ ನಾ ಹೈಂಡ್ರಾಡ್ಲ ಕೊಯ್ಲಿ ನೇ ಬೈದಾರತ ಬೆಂದರ್ಸುವಾರ್ದು ಅಲ್ಲಿ ಹಿಂಗೆ ಬಚ್ಚುನು ದಾಲ ತೀರ್ಜಿ ಬೇಡ ಅಂತ ಬೆಂದರ್ಸುವಾರ್ದು ಅಲ್ಲ ಎಂದು ಅದೇಯ ವಾ ಕುಜಿಲು ಬಾಯ್ ಇಂದು ಪೋದಂತೆ ಕೋರಿಗೆ ಹಜಿಪುಗು ಪೂರ ಸೇರ್ಲೆ ನಿಖಿಲ್ ಪೋದು ಜೆತೊನ್ನತ್ತು ಮನ್ಪಂದೆ ಅರು ನೀರ್ ಬತ್ತು ಹಾಲು ಪಿಂಕಿ ಇರಿತ ಮಂಗನ ಲಕ್ಕನ ಇರಿನ ತರಟಿ ಬತ್ತು ಗುಲ್ವಲ್ ಗ್ಯಾರಂಟಿ ಒಕ್ಕ ಬರ್ತೆ ತಂಬಿಲ ನಿಖಿಲ್ ಅಲ್ಪ ತಂಬಿಲ ಅನ್ಪುನ ಎಂಕ್ಲ ಅಲ್ಪ ಬೂತ ಅಗೇಲ್ ಅಗೇಲ್ ಸರಿ ಬಾಯ್ ಟೇಕ್ ಕೇರ್ ನನ್ನ ಫೋನ ಜಾಗ್ರತೆ ಕಣಿಕ ಮಿನಿ ಬೂರ್ದು ಉದ್ಘಾಟನೆ ಜೋಕ್ಲ ಆಗ್ತದ ನಿಕ್ಲಂದ ಡ್ರೆಸ್ ಕೊಡು ಡ್ಯಾನ್ಸ್ ಉಂಡ ಎಲ್ಲ ಎಲ್ಲ ಇದಕ್ಕೆ ರೆಡಿ ಆಯ್ನಿ ಇಲ್ಲಡೆ ಬತ್ತಿದ ನೀವು ಯಾರೇ ಗಮ್ಮತ್ ತಿನ್ನಿಯಾರ ಈತಂಜಿ ಡಿನ್ನರ್ ಉಂಟು ಅತ್ತು ಅಗ್ಗೆಲು ಅವು ನೆನಪಿದಿಲ್ಲ ಡಿನ್ನರ್ ದೋನಸ್ ಮಾತ್ರ ನೆನಪಿಲ್ಲ ನನವಂತನೇ ಅಗ್ಗೆಲು ಉಂಡದಂತೀರ ಡಿನ್ನರ್ ಉಂಡದಂತೀರ ಅಂಚೆ ರಡ್ಡಿ ದಿನ ರಜೆ ಅಂತದ ಒಂದು ಕಲ್ವೀರ್ ಮತ ರಜೆ ಅಂತದ ಇನ್ನ ಮದಿಮೆಗೆ ಆರ್ನ ಮದಿಮೆಗೆ ಐನ್ ದಿನ ರಜೆ ಆತ ಇರು ನಾನು ಮುಜಿದಿನ ಕೇಂದನೆ ಪನ್ನೀರಪ್ಪ ದಿನ ಅಲ್ಲ ಕೇಂದ್ರ ತುಂಬಿತ್ತೇನೆ ಬುಕ್ಕಿಂಗ್ ಅಂಬಿಯಾಡಿ ಪೇರೆ ಪೂರಂ ಬೇರೆ ಪನೋಡಿ ಇರು ಶನಿವಾರ ಬೇಲೆ ಪಾಡು ಉಲ್ಲೆನ್ ತೋಸ್ಪೇರ ಅತ್ತೆ ಬೇಲೆ ಪೂರ ಎನಿಕ್ಲ ಎಂಚಿನುಂಡು ಬಾಜಂದ ಪೂರಂ ಬೇಡ ನಾನು ತಾನೆ ಎನ್ನೆಲ್ಲ ಬಾತಿತ್ತೇರು ಇರ್ದ ಇವತ್ತಿ ಜರಿಯೇ ಏ ಇರಡು ಇಂದು ಬಜ್ಜಿ ಇಂದು ಬಚ್ಚಿರ ಬರ ಕೊಡ್ಲೆಪ್ಪಡ ಚಂದ ಬಾತಿಜಿ ನಾತೆ ಬೋನ್ ಕುಳ್ಳಿ ಬತ್ತಿನಕ್ಲಿ ಯಾವ ಪಲ್ಲೆ ಡ್ಯಾನ್ಸ್ ಮುಂದಿರಿಜ್ಜ ಡ್ಯಾನ್ಸ್ ಯಾಂಬೈದಿನ ಕೋರ್ತೀನಿ ಓ ಗಮ್ಮತ್ ತಿನ್ನಿಯಾರ ಯಾಂಬೈದಿನ ಆಗಿಲ್ಗ ಬಂತೇನೆ ಡ್ಯಾನ್ಸ್ ಮುಂದಿರುಂಡು ಅಂದು ನೀವೇ ನಾಚಿಕೆ ಹಾಪುಂದಾನೆ
ಮುಖಲು ಬೇಲೆ ಫಿಕ್ಸ್ ಆಗ್ತದೆ ನೇ ಯಾರಿಗೆ ನನ್ನ ಡಿಮ್ಯಾಂಡ್ ನನ್ನ ಡಿಮ್ಯಾಂಡ್ ಐಟೆ ಗೊಂಗೊಡಲ್ಲೇ ಇಂಚಿನ ಪದ್ಯ ಉಂಟು ಇಂಚಿನ ನಿನ್ನ ಗುಂಗಲ್ ಅತ್ತೆ ಗುಂಗಲ್ಲಿ ನಾ ಪೊನ್ನುಲೆಗ್ ವಾಯ್ಸ್ ಮೆಸೇಜ್ ಅಂತಂದ್ರೆ ಭಯಂಕರ ಮಾರೆ ಎಂಜಿನ ಪೊದು ಆತೇರ್ನ ಅದೇ ಆತ ಬುರ ಬೋಡ ಅಕ್ಕಲ ವಾಯ್ಸ್ ಮೆಸೇಜ್ ಅಕ್ಲೆ ಕೆಬಿ ಬರ್ಪುಣಿ ಆತ ನೆರ್ದು ಮಲ್ಲ ಮೂರ್ ಕೆರೆ ಏರ್ಲ ಇಡಿ ಭೂ ಮಂಡಲ ಅಡಿಚಿ ತುಲೆ ಇರ್ನ ಪುಲ್ಲಿನು ತುಲೆ ఆయన ఆర్న వాయిస్ ఉండదు ఆయన కెవి కొరుపుని ఆయన నెట్ డీజెడ్ వాడు వాయిస్ మెసేజ్ ಬೇಕೋಡ್ ಬೈದ ಜ್ಯೂಸ್ ಇಜ್ಜಿಂಕ್ಲಿ ಬಿನ್ನೇರ್ ಬರೋದಿಲ್ಲ ಆ ಟೊಪ್ಪಿದ ಇರ್ನ ಪುಲ್ಲಿನ ಬಗ್ಗೆ ಇರ್ದದ ಅನ್ಬಾರ್ ರಡ್ಡು ಬಾತೇರ ಇರೇಗ ಒಂದು ಬಚ್ಚಿರೋಲು ಕನಂತ ಕೊರ್ಪೇರ ಆಯ್ ಬೊಕ್ಕ ತಿಂಡಿ ಮತ್ತ ತಿಂಡಿ ತಿನ್ಪಿಚಾರ ತೀರು ಅಜ್ಜಿ ನಂಕಲ್ ತಿಂಡಿ ತಿನ್ಪಿಚೇರು ತಿನ್ಪಾರಾ ಯಾನ ಅಜ್ಜಿ ನಂಕಲ್ ತಿನ್ಪಿಚೇರು ನೆನ್ನೆ ಎಂಕಲ್ ಪುರ ತಿನ್ಪಿಚ ಇರ್ನ ಅಜ್ಜಿ ಸ್ಟ್ರಾಂಗ್ ಉಳ್ಳೇರು ಇರ್ ಒಂದು ತೋಟ ಮಾತ ಪೋಪಾರ ಬಜ್ಜಿರ್ ಬೇರೆ ಪಾರ ಬಾಬಾ ವಾವ್ ತೂಲ ಕಲ್ಪನೆ ನಿಗ್ಲಂತೆ ಆಕಳು ಪಜಿರ್ ಬೇರೆ ಬೇರ ಪೂರ ಇರು ಸರ್ ಬಜ್ಜಿ ಪರ್ ಕಲೆಪುನಿ ದೆಪ್ಪುನ ಕಲೆಪುನ ಕಂಗಗಳ ಬರ್ತೀರಿ ಒಂದು ಬಜ್ಜೆ ಒಂದು ಬಜ್ಜೆ ಕಲಿಪರ್ ಯಾನ ಕಲಿಪೆ ಬಜ್ಜೆ ಏನ್ ಪಜಿರೋ ಲೆಪ್ಪೆ ಬಜ್ಜೆ ಲೆಪ್ಪೆ ಮಾತ ಬೆಲ್ಲ ಅಂತ ಯಾನ ಮನ್ಪುನಿ ಪೋಪ್ ನಡೆಲ್ಲ ಪೋಪೆ ಪಾತೇರು ಮಾತೇಡಲ್ಲ ಯಾನ ಅಜ್ಜಿಡ ಪಾತೇರ್ನಂತೆ దాదాపు సోక్తో జంతున్నారు టీవీ డర్పుండో ఉందని బెచ్చ జ్యూస్ బెచ్చ ఉండు నువ్వు ఫస్ట్ టైం నిమిషం జ్యూస్ పడుతుంది తూలేములు సూపర్ ఉండు ఇచ్చిన జ్యూస్ అని ఓళ్ళ పడితిప్ప ಅದೇ ಕಾಫಿ ಹಾಕೊಂಡು ಕೋಡೆ ಸಮೇತ ಈತ ಸೋಕುದು ಜ್ಯೂಸ್ ಹಾಕಿಸಿ ಅಂಜ ನಾಯಿ ಕೊಂಚೂರು ಚೌಲ್ ನೀರು ಕೂಟೊಂದು ಫರ್ನಿ ಕತೆ ಲಕ್ಕೊಂದು ಗೊತ್ತಿರೋ ನಗಲು ಅಲ್ಪಾರ್ದು ನಾನು ಇಷ್ಟ ಆಗ್ತದೆ ಚಿಂಟಣ್ಣ ಜ್ಯೂಸ್ ಹೇಗೆ ಉಂಟು ಯಾಬಾ ಸೂಪರ್ ಚಿಂಟು ಸೂಪರ್ ತೋಜು ಅವು ಚಿಂಟು 6ನೇ ದಿವಸ ಹೋಗ್ತೋಜು ಅವ ಆಯ್ತದ ಕೆಬಿ ಕೊರ್ಪುನ ಆಯ್ ಕೆಬಿ ಕೊರ್ಪುನ ಏ ನಿಲ್ಕುನೈ ನಿಲ್ಕುನಿ ಥ್ಯಾಂಕ್ ಯು ಇಲ್ಲ ಬೇಗ ಆಲಯಪಾಲು ಬೇಗ ಒಂದು ಇಪ್ಪಲು ಇರೇನು ತೂದಾತ ನಾಚಿಗೆ ಅನ್ಪಟ್ಟು ಬರ್ಪನಾರ ಬೇರು ಬೇಲಕ್ಕೆ ಬರ್ಪುಜೀರು ಒನಸ್ ಇರ್ ನನ್ ಯೂಟ್ಯೂಬ್ ಇರ ಬರ್ಡೇನಾ
ಅವು ಆಕೆಲ್ಲ ದೀಪ ಯಾವ హ్యాపీ బర్త్డే హ్యాపీ బర్త్డే చుక్కి నీకు లేవా యా మూలెంత కట్టవన్ ప్లేయా కట్టవన్ ప్లే హ్యాపీ బర్త్డే వాళ్ళు పండుకుంటారు బర్త్డే మాట పోయేది ನಮ್ಮನೆ ಬಲಸ ನೋಡಿ ಲೇಟ್ ಒನಸಕ್ಕೆ ಬರ್ತಂಡ ಅಂಚೆ ನಾವು ನಾನು ಐಕೆ ಬಂದ್ಕೊಂಡು ಬೇಗ ಒನಸಕ್ಕೆ ಹೋಗಿಂದು ನಮ್ಮನೆ ಬಲಸ ಕಾಣ್ ಒಂಜಿ ಜನ ಉಂಡೆ ಅವು ಬಚ್ಚಿ ತೋಜುಜಿಯ ರಾತ್ರಿ ಪಾಪಯ್ಯ ಬಾಲ ಯಾವ ಜಾಸ್ತಿ ಅಲ್ಲ ಸಾಕು ಇದು ಬಕ್ಕನಾ ಯಾವ ಸಾರ್ ಅವು ಇಜ್ಜ ಅವಕ್ಕದಿತ್ತಾನ ಚೂರ ಕೋರಿ ಅಜ್ಜಿ ಬಂಡೇರೆ ಕಡೆ ಓನ ಸುಂತೆ ನಿತ್ಯ ಪಿರೋನ್ ಪೀರ್ ಪಿರೋನ್ಯ ನಡ್ಸರ್ತಿ ದೊಂಡೆ ತಿಕ್ಕೊಂಡು ನನ್ನ ಕೇಕ್ ಏರ್ನ ಜೋರ್ದ ಮೆಲ್ಲ ತಿನ್ನೋಡ ದೊಡ್ಡು ಉಂಡು ಬಂದು ಸಾರಿ ಮುಕ್ಕುನತ್ತು ಸ್ವಲ್ಪ ಏ ಬಾಲೆ ಕುಸಲ್ ಬಡ್ಸು Aku
Thank you.